ಇವನಿ ಐತಾರದ ದಿನ ಬರಂಜಿ ಎಡ್ಡೆ ಕಡೆ ನಮ್ಮ ಸೇರೊಂದ ಮಸ್ತ್ ಕಾರ್ಯಕ್ರಮ ಮಾತೆಲ್ಲ ಭಾಗವಹಿಸನಲ್ಲ ವಜಾತ್ ಪರಿಸರವಾದ ನಮಗೆ ಮಾತೆಲ್ಲ ಅಪ್ಪೆ ಪನ್ಪುನ ಜಾಗಿಡುಪ್ಪುನಂಚಿನ ಗೋಮಾತೆನ ಜಾಗಿಡುಲ್ಲ ಕೈರಂಗಲದ ಈ ಪುಣ್ಯಕೋಟಿ ನಗರದ ಅಮೃತಧಾರ ಗೋಶಾಲೆಗೆ ಬತ್ತದು ತೊಕ್ಕೋಟದ ಸಾಯಿ ಪರಿವಾರ ಸೇವಾ ಟ್ರಸ್ಟದ ವತಿರ್ದು ಕಿಂಚಿತ್ತಾದ ಆ ಗೋಮಾತೆಗೆ ಬೈ ಕೊರ್ಪುನ ಪ್ರಕಾರ ಬೈ ಕೊರ್ಪುನ ಮೂಲಕ ಇಂಕ್ಲ ಒಂಜಿ ಕಿಂಚಿತ್ ಕಾಣಿಕೆನ ಸಂದಾಯ ಮಲ್ಪುನಂಚಿನ ಕಾರ್ಯಕ್ರಮಗೂ ಇಂಕ್ಲು ಸೇರೊಂದ ಇತ್ತೆ ಪಜೀರು ಪಂತಿ ಬೊಕ್ಕ ಬೆತೆ ಬೆತೆ ನಮ್ನೆದ ಪೆತ್ತೊಲೆಗೆ ಪಾಡೊಂದುಪ್ಪೇರು ಆಂಡ ದುಂಬುದ ಕಾಲಾಡ್ದು ಹಿರಿಯಾಕುಲು ಮಲ್ತೊಂದು ಬತ್ತಿ ನಮ್ಮ ಕಡ್ಡಾಡು ಐನಂಚಿನ ಬೈಟೆ ಬೈಲ ತಿಳಿಲ ದೀದೆ ಪೆತ್ತೊಲೆನ ಸಾಂಕೊಂಡಿತ್ತೀನಿ ಇತ್ತೆ ಆಧುನಿಕವಾದ ಸ್ಪರ್ಶ ಅನ್ನಕ ಆಹಾರ ತೆಡ್ಲ ಬದಲಾದನು ಮನುಷ್ಯಡ್ಲಾದಕ್ಕೂ ಪೆತ್ತಡ ಪ್ರಾಣಿ ಪಕ್ಷಿಡ್ಲ ಪಂಚನ ಹತ್ರ ಇನಿ ಅವೇ ನಮ್ಮ ಪಿರಾಕೃತಿ ಜಂಜಿನ ಮಲ್ತೊಂದು ಬತ್ತಾನ ಬೈನು ಕೊರ್ಪುನ ಮೂಲಕ ಸಾಯಿ ಪರಿವಾರ ಟ್ರಸ್ಟದ ಮೂಲಕ ಈಗಲ ಅಮೃತಧಾರ ಗೋಶಾಲೆದ ರಾಜಾರಾಮ್ ಭಟ್ರೆನ ಒಂಜಿ ಮುತಾಲಿಕೆಡ್ ನಡಪುನಂಚಿನ ಈ ಒಂಜಿ ಗೋಶಾಲೆಗೆ ಇಂಕಲ ಸಾಯಿ ಪರಿವಾರ ಸೇವಾ ಟ್ರಸ್ಟದ ಪರವಾದ ಇಂಕಲೊಂಜಿ ಬೈನು ಕೊರ್ಪುನ ಮೂಲಕ ಒಂಜಿ ಎಂಕಲು ಕೊರ್ಪುನ ಕಿನ್ನೆ ಕಾಣಿಕೆ ಮೂಲಪುನಂಚಿನ ಸುಮಾರು 37 ಜಾಸ್ತಿ ಪೆತ್ತ ಕೈಕಂಜಿಲೆಗೆ ಆ ಒಂಜಿ ರಡ್ಡು ದಿನಕ್ಕೆ ಯಾವ ಅಲ್ಲ ಇಂಚಿನ ಬೆತೆ ಬೆತೆಗಳು ಕೊರ್ನಲ್ಲ ಒಂಜಿ ಪೆತ್ತನ ಸಾಂಕುನಂಚಿನ ವ್ಯವಸ್ಥೆ ಆಪುಂಡು ಪನ್ಪುಂಡೆಲೆಟ್ಟು ಒಂಜಿ ಪ್ರೇರಣೆ ಆವಡು ಪನ್ಪುಂಡೆಲೆಟ್ಟು ಸಾಯಿ ಪರಿವಾರ ಸೇವಾ ಟ್ರಸ್ಟದ ಇನಿ ಜವನೇರು ಬತ್ತದು ಇನಿ ರಾಜಾರಾಮ್ ಭಟ್ರೆನ ಒಂಜಿ ಆಶೀರ್ವಾದದ ಪೂರ್ವಕ ನಮ್ಮ ಪೆತ್ತ ಕೈಕಂಜಿನ ಆಶೀರ್ವಾದ ದೆತೊನ್ನ ಮೂಲಕ ನಮ್ಮ ಸಮಾಜಕ್ಕೆ ಎಡ್ಡಾವಡು ಪನ್ಪುಂಡೆಲೆಟ್ಟು ಇನಿ ಈ ಮೂಲ ಒಂಜಿ ಅಮೃತಧಾರ ಗೋಶಾಲೆ ಬತ್ತು ಸೇರೊಂದ ಈ ಒಂಜಿ ಮಾತೆರೆಗ್ಲ ಎಂಕ್ಲೆಗ್ ಪ್ರೇರಣಾ ಶಕ್ತಿ ಆದುಪ್ಪುನಂಚಿನ ಪುಣ್ಯಕೋಟಿ ನಗರದ ಕೈರಂಗಲಡು ಒಂಜಿ ಶಾಲೆನು ಕಟ್ಟುನ ಮೂಲಗಿ ಈ ಒಂಜಿ ಗ್ರಾಮೀಣ ಪ್ರದೇಶಡ್ ಇಂಗ್ಲೀಷ್ ಮೀಡಿಯಂ ಶಾಲೆಯಲ್ಲಿ ನಡಪವನ ಮೂಲಕ ಅವತ್ತಂದೆ ಐತೊಟ್ಟಿಗೂ ಗೋಮಾತೆನ ಸೇವೆ ಮನ್ಪುನಂಚಿನ ರಾಜಾರಾಮ್ ಭಟ್ರುಲ್ಲೇರು ಎಂಗ್ಲು ಸಾಯಿ ಪರಿವಾರದ ಪರವಾದ ಅರೆಗೆ ಭಕ್ತಿದ ವಂದನೆಲ್ಲ ಸಲ್ಲಿಸಾವನ್ನೆಲ್ಲ ಭಕ್ತಿದ ವಂದನೆಲ್ಲ ಸಲ್ಲಿ ರಾಜಾರಾಮ್ ಭಟ್ರಿಗೆ ಅವೆಲ್ಲ ಕನೆಂಕಲ್ಲ ಸಾಯಿ ಪರಿವಾರ ಸೇವಾ ಟ್ರಸ್ಟದ ಮಾರ್ಗದರ್ಶಕರ ನಂಚಿನ BJP ಮಂಗಳೂರು ಕ್ಷೇತ್ರ ಅಧ್ಯಕ್ಷರ ನಂಚಿನ ಚಂದ್ರಾಸ್ ಪಂಡಿತ ಹೌಸ್ಲು ಉಳ್ಳೇರು ಈ ಸಂದರ್ಭಡು ಅರ್ಲ ಒಂಜಿ ಯೋಜಿ ಎಂಕಲು ಕೊರ್ಪುನಂಚಿನ ಪಜೀರಿಗೆ ಆರ್ಲ ಒಂಜಿ ಬೆರಿಸಾಯ್ತದ ನಮ್ಮೊಟ್ಟಿಗೆ ವೈದ್ಯರು ಅರೆಲ್ಲ ಈ ಸಂದರ್ಭ ಅರ್ನ ಉಪಸ್ಥಿತಿಲ್ಲ ಗೌರವ ಮಲ್ತೊಂದಿಲ್ಲ ಅಂಚನೆ ಪರಿಚಯದ ದೃಷ್ಟಿಯಲ್ಲಿ ಸಾಯಿ ಪರಿವಾರ ಸೇವಾ ಟ್ರಸ್ಟದ ಒಂಜಿ ಮಾರ್ಗದರ್ಶಕರಿಗೆ ಆಮೇಡ್ದು ಪನ್ಪ ಗಣೇಶ್ ಅಂಚನುಲ್ಲೇರು ಪಕ್ಕ ಸಾಯಿ ಪರಿವಾರ ಟ್ರಸ್ಟದ ಒಂಜಿ ಬೆನ್ನೆಲುಬು ಐತ ಸ್ಥಾಪಕರ ನಂಚಿನ ಪುರುಷೋತ್ತಮ ಕಲ್ಲಾಪುಲ್ಲೇರು ಅವೆಲ್ಲ ಕೆನೆ ಕಿಶೋರ್ ಮಂಚಿ ಬೊಕ್ಕ ಈಮೇಟ್ ಸತೀಶ್ ಭಟ್ನಾಗರುಲ್ಲೇರು ಜಗದೀಶ್ ಆಚಾರ್ಯ ಉಳ್ಳೇರು ಸವಿತ್ ಉಚ್ಚಿಲೇರು ಸಮಿತ್ ಉಳ್ಳೇರು ಪ್ರಜ್ವಲ್ ಉಳ್ಳೇರು ಶಿವಾನಂದ ಭಟ್ರು ಬೊಕ್ಕ ಯಶವಂತ್ ಮಾತೆರ್ನೆಲ್ಲ ಸೇರಿಗೆಡಿನಿ ಇಂಚಿ ಪಜೀರ್ನ ಕೊರ್ಪುನಂಚಿನ ಬೈನು ಕೊರ್ಪುನಂಚಿನ ಬತ್ತಲೆಗೆ ಕೊರ್ಪುನಂಚಿನ ಸಾಯಿ ಪರಿವಾರ ಒಂಜಿ ಇಲ್ಲಿಯ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಬೈದಿನಂಚಿನ ಮಾಧ್ಯಮದ ಮಿತ್ರರ್ಲೊಲ್ಲೇರು ಎಂಕ್ಲ ಲೈವ್ ಚಾನಲ್ದ ಬಬಿತಾ ಕೊಲ್ಲೇರು ಇಂಚನೆ ಶಿವಲ್ಲೇರು ಮಾತ್ರೆಲ್ಲ ಈ ಸಂದರ್ಭ ಗೌರವ ಉಪಸ್ಥಿತಿ ಮಲ್ತೊಂದು ಈ ಸಂದರ್ಭಡು ಚಂದ್ರಣ್ಣೆ ರಡ್ಡು ವಿಷಯನ ಮಂಡನೆ ಮಲ್ಕೊಡ್ಬಂದು ಪುಣ್ಯಕೋಟಿ ನಗರದ ಅಮೃತಧಾರ ಗೋಶಾಲೆ ಇನಿ ಮಾತ ಸೇರಿದು ರಾಜಾರಾಮ್ ಭಟ್ರನ ಬಾರಿಮಲ್ಲ ಸೇವೆದೊಟ್ಟಿಗೆ ಒಂದು ಅಲಿಲ ಸೇವೆ ಮಾಡೋ ಭಾಗ್ಯ ನಂಗೆ ತೆಗೆದು ಇಡೀ ಗೋದ ಸಂಸ್ಕೃತಿನೇ ಒರಿಪೋಡೋಣ ಒಂದು ಏಕೈಕ ದೃಷ್ಟಿ ಇದ್ದ ಹತ್ರ ಆರಿನಿ ಈತ ಮಲ್ಲ ಗೋಶಾಲೆ ಮಲ್ತಿದ್ದು ತನ್ನ ಸ್ವಂತ ಖರ್ಚಿಡು ಒವೇ ರೀತಿಯ ಫಲಾಪೇಕ್ಷೆ ಅಪೇಕ್ಷೆ ಮಲ್ಪ ಅಂದೆ ಒಂಜಿ ಭಾರಿ ಅಡ್ಡೆ ಸಮಾಜಮುಖಿ ಏನಂಚ ಕೆಲಸಗಾರಿನ ಕೈ ಪಾಡ್ದೇರು ನಾನು ಆರು ಹಿರಿಯರು ನಂಗೆ ಪೂರ ಸ್ಫೂರ್ತಿ ಇಡೀ ರಾಷ್ಟ್ರಾದ್ಯಂತ ಗೋಹತ್ಯದ ವಿಚಾರದ ಬಗ್ಗೆ ಇಡೀ ರಾಷ್ಟ್ರಡೆ ಒಂದು ವಿಚಾರ ಮಂಡನೆ ಆಪಣೆ ಪೊಡ್ತುಡು ದುಂಬೆ ಆರು ತನ್ನ ಕಾರ್ಯ ಕೆಲಸನ ಮಲ್ತಿನಾರು ಇಡೀ ರಾಜ್ಯೋಗಿ ಪುದರ್ಬೋಪನಂಚಿನ ಕೆಲಸ ನಾನು ಗೋಹತ್ಯೆ ಈ ಜಾಗ ಹಿಡಿದು ಗೋಕಳ್ಳತನ ಅನ್ನಗ ತನ್ನ ಉಪವಾಸ ಸತ್ಯಾಗ್ರಹದ ಮೂಲಕವಾದ ಇಡೀ ರಾಜ್ಯದ ಗಮನ ಸೆಳೆಯಂಚಿನ ಒಂದು ಪ್ರಾಮುಖ್ಯ ವ್ಯಕ್ತಿ ಇನ್ನು ಬಾರಿ ಸಂತೋಷ ಆಪನು ಅರ್ನ ಕೈತಲ್ಲ ಅಂತದ್ದು ಈ ಒಂಜಿ ಸೇವೆದೊಟ್ಟಿಗೆ ಇಂಕಲ್ ಒಂಜಿ ಇಲ್ಲಿಯ ಕಿಂಚಿತ್ ಸೇವೆ ಭಾಗ್ಯ ತಿಕ್ಕನ ತಗೊಂಡು ಒಂಜಿ ಸಂತೋಷದ ಪೊಡ್ತುಡು ನಮ್ಮಲ್ಲ ಅದು ಒಟ್ಟಿಗೆ ಪಿರೋಜಿದಾದ ಬಣ್ಣ ಅನೇಕ ಮಸ್ತ್ ಜೋಕ್ಲೆಗ್ ವಿದ್ಯಾದಾನ ಮಲ್ಪನ ಮೂಲಕವಾದ ಅವ್ರ ಶಿಕ್ಷಣ ಪ್ರೇಮಿ ಮಲ್ಪನೆಲ್ಲ ತೋರಿಸ್ಪಾದು ಕೊಡ್ತಾರೆ ಏನೇ ಈ ಜಾಗೇಡಿ ಅತ್ಯಂತ ಯಶಸ್ವಿ ಏನಂಚಿನ ಒಂಜಿ ಈ ಪ್ರಮುಖ ಒಂಜಿ ಜಾಗೇಡಿ ಈತ ಮಲ್ಲ ಶಾಲೆ ಕಟ್ಟದ ನಡಪವನ ಅಂಚಿನ ಭಾರಿ ಕಷ್ಟದ ಕೆಲಸ ಅಂಡ ರಾಜಾರಾಮ್ ಭಟ್ರೆ ಅಪೇಕ್ಷೆ ಜನರ ಹತ್ರ ಆ ಕೆಲಸ ನಮ್ಮ ಭಾರಿ ಸುಲಭ ಒಂದು ವೇಳೆ ಅಪೇಕ್ಷೆ ಇದು ವ್ಯಾಪಾರ ದೃಷ್ಟಿ ಮಾಡ್ತಾರೆ ಅವ್ರಿಗೆ ಅವು ಮಲ್ಪರ ಸಾಧ್ಯ ಇರ್ತದೆ ಒಂದು
ಅಂಚಾದು ಅರೇನು ಆ ರೀತಿಯಲ್ಲಿ ನಮ್ಮ ಅರೆ ಕೃತಜ್ಞತೆ ಮಾಡಲು ಸಾಧ್ಯ ಇದೆ. ಸಮಾಜಕರಣ ಕೊಡುಗೆ ಮಸ್ತ್ ಉಂಡು. ಹಿಂದುತ್ವಗಾದುಪ್ಪು, ಪಕ್ಷಗಾದುಪ್ಪು, ಅದರಂಡ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸಂಘಗಾದುಪ್ಪು, ಸಮಾಜಗಾದುಪ್ಪು ಪ್ರತಿ ಒಂದು ರೀತಿಯಲ್ಲಿ ಅವ್ರನ್ನ ಬೆತ್ತ ರೀತಿಯಲ್ಲಿ ಅವ್ರನ್ನ ಸಮಾಜ ಸೇವೆ ತೋಜೊಂದು ಸಹಕಾರ ತೋಜೊಂದು ಸಹಕಾರ ಕ್ಷೇತ್ರ ಬಾರಿ ಮಲ್ಲ ಪುದರ ಪಡೆಯಿನಾರು ಬಾರಿ ಕೆಲಸ ಮಾಡ್ತಿನಾರು. ನಂಗೆ ಭಾರಿ ಸಂತೋಷದ ಬಂದು ಅವ್ರು ನಮ್ಮೊಟ್ಟಿಗೆ ಇಲ್ಲ ತಗೊಂಡು ಭಾರಿ ಸಂತೋಷದ ವಿಷಯ. ಇಡೀ ನಮ್ಮ ಮಾತಾ ಯುವಕರಿಗೆ ಒಂದು ಸ್ಫೂರ್ತಿ ಅದು ಏನೇ ಜವನಿರ್ಲ ನಿಕಲು ಕೆಲಸ ಮಾಡ್ಬಿಡ ರೈತರು ಅವ್ರ ಹುರಿದುಂಬಿಸದು ಪ್ರತಿ ಒಂಜಕ್ಲ ತಾನು ಎದುರು ಉಂಟದು ಮಾತಾರಂಜಿನ ಮಂಡ ಪ್ರಾಯ ಬಕ್ಕ ಅಕ್ಕಳು ಪಿರಾಡು ಉಂಟು ನಿಕಲು ಮಲ್ಪಲೆ ಅನುಲ್ಲೆ ಬಮ್ಮನ ಪಾತಾರ ರಾಜನ ಭಟ್ರ ಅಂಚತ್ತು ತಾನೆಲ್ಲ ಒಟ್ಟಿಗೆ ಒಂದೊಂದು ನಿಕಲು ಮಲ್ಪಲೆ ಬಮ್ಮನ ಅಂತಂದೆ ತಾನು ಇಲ್ಲಾಡ್ಕೊಳ್ಳೋದು ನಿಕಲು ಮಲ್ಪಲೆ ಅಂಬಿಚಾರ ನಮ್ಮ ಒಟ್ಟಿಗೆ ಇತ್ತಂದು ಪ್ರತಿ ಒಂದು ಕೆಲಸ ನಂಗೆ ಸ್ಫೂರ್ತಿ ಅದು ಮಲ್ಪಾದ ತೋಜಾಯಿನಾರು ನಿಕಲ್ಲ ಮಲ್ಪಲೆಂದು ಬಂದ್ಬಿನಾರು ಅಂಚಾದು ರಾಜನ ಭಟ್ರೆ ನಮ್ಮ ವಾರೀತಿರು ಸತ್ತಂದ ತೋಜ ಆಡುವ ಹೆಂಗೆ ಶಬ್ದ ದಿಕ್ಕೊಂದಿಚ್ಚು ಪನಿಯರೆ ಅಂಚಾದಪ್ಪನಾಗ ಇಡೀ ಸಮಾಜ ಅರೇನು ತಗೊಂಡುಂಡು ಅವ್ರನ್ನ ಕೆಲಸ ಕಾರ್ಯದ ಬಗ್ಗೆ ನಮ್ಮದೆಲ್ಲ ಪನಿಯರಿಸಿದೆ ಇಡೀ ಸಮಾಜಗಾರನ ಬಗ್ಗೆ ಗೊತ್ತುಂಡು ಅಂಚಾದು ಇನ್ನು ಭಾರಿ ಸಂತೋಷದ ದಿನ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ದ ಒಂಜಿ ಗೋಗ್ರಾಸ ಕೊರ್ಪಿನ ಒಂದು ಕಾರ್ಯ ಕೆಲಸ ಮಾಡ್ತಾರೆ ಆಯಿತಾ. ಮುಖ್ಯವಾಹಿನಿಗೆ ಆ ಸಂಸ್ಥೆ ಒಂದು ಸ್ಥಾಪನೆ ಮಾಡ್ತದೆ ಇನ್ನಕ್ಕೆ 2 ವರ್ಷ ಕೈತಲ್ ಬತ್ತಂಡು ಪುರುಷೋತ್ತಮ ಕಲ್ಲಾಪುರನ ಒಂಜಿ ಆ ಒಂಜಿ ಆಸಕ್ತಿ ಇರದ ಹತ್ರ ಈ ಒಂಜಿ ಸಂಸ್ಥೆ ಪುಟ್ಟದುಂಡು ಐಟ್ ಎಂಜಿನ ಬಂಡ ಅವ್ರು ಪ್ರತಿ ಊರಿಯೆಲ್ಲ ಜೋಡಣೆ ಬಂತು ಒಂದು ಬಲೆ ಆಂದು ಪೋಯಿ ಬಲೆ ಬಂದು ಅವ್ರನ್ನ ಎಂಚ ಬಂಡ ಅವ್ರನ್ನ ಕೆಲಸದ ಅಂಚೆನೆ ತಕ್ಷಣ ಅವಡು ತಕ್ಷಣ ಮುಖ್ಯೋಡು ಬೇಗ ಐಟ್ ಕೂಡ ಎಲ್ಲ ಅಂಜಿ ಪ್ಲ್ಯಾನ್ ಪಾಡೋದು ಅಂಜಿನ ವಿಷಯ ಇಜ್ಜಿ ನಾ ಭಾರಿ ಒಂಜಿ ಶಿವ ಕೂಡ ಎಡ್ಡೆ ಸಂಘಟನೆ ಮಲ್ತದೆ ಮಾತಿರೆಲ್ಲ ಸೇರ್ಪ ಒಂಜಿ ಇಂಚಿನ ಎಲೆಲ್ಲ ಕಾರ್ಯಕ್ರಮ ಮಂತ್ರಲ್ಲ ಸಮಾಜ ಇನ್ನು ತೋಪುನ ಅಂಚಿನ ಕಾರ್ಯಕ್ರಮ ಮಲ್ಪೇರಾರು ಕೆಲವೊಂದು ವಿಷಯ ಅಂಚನೆ ಆಯ್ತು ಒಟ್ಟಿಗೆ ಪ್ರವೀಣ್ ಕುಂಪಲ್ ಅವರಿಗೆ ಸಾಥ್ ಕೊಡ್ತಾರೆ ಅವ್ರು ಅಡ್ಡ ಜೋಡಿಂದ ಬಂಡ ಇಡೀ ಕ್ಷೇತ್ರದ ಎಡ್ಡೆ ಒಂಜಿ ಕೆಲಸ ಮಾಡೋದು ಬಾರಿ ಎಡ್ಡೆ ಉತ್ಸಾಹ ಕೊಡ್ದು ಜವನ ಸೇರ್ಪಾದು ಪ್ರಾಜೆಕ್ಟ್ಲೆಲ್ಲ ಹಾಕೋದು ಜೋಕ್ಲಿಗೆ ಕುಶಲ್ಗೊಬ್ಬದು ಅಂತ ಮಾತಾ ರೀತಿಯಲ್ಲಿ ಒಂದು ಎಡ್ಡ ರೀತಿಯಲ್ಲಿ ಒಂಜಿ ಕೊಡೋದು ಆ ಒಂದು ಕೆಲಸಕರ ಸಮಾಜದ ತಳಮಟ್ಟಕ್ಕೆ ಮುಟ್ಟಿನ ಕಾರ್ಯಕ್ರಮ ಎಂಕಲ ಬಾರಿ ಸಂತೋಷ ಅಂದು ಸಾಯಿ ಪರಿವಾರ ಉಂಡು ಯಾನ್ ತುಂಬೆ ಸಾಯಿನ ಭಕ್ತಿ ಅಂಚಾದೊಬ್ಬನಿಗೆ ಸಾಯಿ ಪರಿವಾರ ಟ್ರಸ್ಟ್ ಮನೆಗೆ ಬಾರಿ ಸಂತೋಷ ಅಂದು ಮುಕ್ಕಲು ಸುರುಕು ಸಾಯಿ ಶಿರಡಿಗೆ ಬಿದಾಡುವ ಎಂಕುಲು ಬಂದು ಆಲೋಚನೆ ಮಲ್ತು ಹೋದು ಶಿರಡಿನ ದರ್ಶನ ಅದು ಬತ್ತಿ ಬಕ್ಕ ಮುಕ್ಕಲು ಸಾಯಿ ಪರಿವಾರ ಟ್ರಸ್ಟ್ ಮಲ್ತದ್ದು ಅನೇಕ ಕೆಲಸ ಕಾರ್ಯ ಮಲ್ತೇವೆ ರಾಜನ ಭಟ್ರೆ ಒಂಜಿ ರಡ್ಡತ್ತು ಬಂಡ ನಮ್ಮ ಕರಿನ ಲಾಕ್ಡೌನ್ ಸಂದರ್ಭದಂತೂ ಅನೇಕ ಕೆಲಸ ಮಾಡ್ತಾರೆ ಐಟ್ ಆಯೆ ಎಂಬೆ ಡನೋರಿ ಬಂದಲಜಿ ಪ್ರತಿ ಊರಿಯ ದಾನಿನಕಲ ಸಹಕಾರದಿದ್ದಾರೆ ತನ್ನ ಸ್ವಂತಲ ಪಾಡ್ದೇರು ಆಯ್ತಾ ಒಟ್ಟಿಗೆ ಬೇತೆ ರೀತಿಯ ನಾಯಕರ ಸಹಕಾರದಿದ್ದಾರೆ ಮಾತಾ ನಾಯಕರೆಲ್ಲ ಸಮಾಜ ಗುರುತುವಮ್ಮನ ಕೆಲಸ ಮಾಡಿದ್ದಾರೆ ಕೆಲವೊಂದು ಕಾರ್ಯಕರ್ತರನ್ನು ಸಮಾಜಮುಖಿ ಆದ ನಾಯಕರಾದ ಕೆಲಸ ಮಾಡಿದ್ದಾರೆ ಬೇತೆ ರೀತಿಯ ಕೆಲವೊಂದು ಕೆಲಸವನ್ನು ಸಾಯಿ ಪರಿವಾರದ ಮೂಲಕ ಮಲ್ದೇನೆ ಅದಕ್ಕೋಸ್ಕರ ಸಾಯಿ ಪರಿವಾರದ ಮಾತಾ ಕಾರ್ಯಕರ್ತರಿಗೆ ಯಾನು ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಸ್ತವೆ ವಿಶೇಷವಾದ ನಿಕ್ಲಿಗೆ ಪುರುಷರನ್ನಾಗಲ್ಲ ಬಕ್ಕ ಪ್ರವೀಣ್ ಕುಂಪಲ್ ವಿಶೇಷವಾದ ಅಭಿನಂದನೆ ಆಯ್ತು ಒಟ್ಟಿಗೆ ಕಿಶೋರ್ ಮಂಚಿವಮ್ಮನ ಯುವಕ್ಕೆ ಅಂತೂ ಭಾರಿ ಉತ್ಸಾಹ ಕೆಲಸ ನಿಜವನ್ನಿ ಆಯ್ತು ಒಟ್ಟಿಗೆ ಒಂಚೂರು ರೇಪಣ್ಣ ಒಂಜಿ ಟ್ರಸ್ಟ್ ಅಥವಾ ಸೇವಾ ಕಾರ್ಯ ಮನ್ಪಡ್ದಂಡ ಸನ್ನಾತಿಗೆ ಆಪ್ತೆ ಕೊಂತೆ ಆರ್ಥಿಕ ಬಲ ಬೋರ್ಡ್ ಹಾಪುನು ಈಗ ಆರ್ಥಿಕ ಬಲಕ್ಕೆ ನಮ್ಮ ಆಚಾರ್ಯ ಒಳ್ಳೆಯರು ಆಯ್ತು ಒಟ್ಟಿಗೆ ನಮ್ಮ ಶಿಲ್ಪಿ ಗಣೇಶನ ಒಳ್ಳೆಯರು ಮುಗಲ್ನ ಮಾತ ಬೆರಿಸಾಯದ ಒಟ್ಟಿಗೆ ಎಡ್ಡ ಕೆಲಸ ಕಾರ್ಯ ನಡೆದೊಂದುಂಟು ಒಂಜಿ ಸಂತೋಷದ ಬಂಡ ಸಮಾಜಕ್ಕೆ ಎಡ್ಡಾಪುರ ಕೆಲಸ ಮಲ್ತೊಂದಿಲ್ಲ ತಂದು ಸಂತೋಷ ಆಯ್ತು ಒಟ್ಟಿಗೆ ನನ್ನಂಜಿ ಕುಡೊಂಜಿ ಸಾಯಿ ಪರಿವಾರದ ವಿನಂತಿದಾದಂದು ಬಂಡ ಇನಿ ಕೊಡಿ ನಮ್ಮ ಜವನಿಯರು ಮದ್ಯ ವ್ಯಸನ ಅದರಂಡ ಕುಡೊಂಜಿ ಈ ಡ್ರಗ್ಸ್ ವ್ಯಸನಕ್ಕೆ ಬಲಿಯ ಒಂದಿಲ್ಲ ಅವೇನು ಸಂಪೂರ್ಣವಾದ ನಮ್ಮ ತಳಮಟ್ಟದ ಜಪ್ಪರೆ ಹೆಂಚಿನ ಮಾತ್ರ ಪ್ರಯತ್ನ ಮಾಡ್ಬಿಡ ಇನ್ನು ನಿಜವಾದ ಪ್ರಯತ್ನ ಮಾಡ್ಬಿಡು ಆ ಮೂಲಕವಾದ ಸಮಾಜಕ್ಕೆ ಒಂದು ಎಡ್ಡೆ ಜವನ ಕೊಡುವ ಮಂಜಿ ಎನ್ನ ವಿಶೇಷವಾದ ಒಂಜಿ ನಿಕಲ್ಡ ವಿನಂತಿಲ್ಲ ಉಂಟು ಆಯ್ತು ಒಟ್ಟಿಗೆ ಯಾನ ನಿಕಲೊಟ್ಟಿಗೆ ಸೇರೊಂದು ದಯಮಾಡಿ ನಿಕಲು ಎಂಜಿನ ಕೆಲಸ ಅನ್ಬೋಡ ಸಾಯಿ ಪರಿವಾರದೊಟ್ಟಿಗೆ ಯಾನುಲ್ಲೇನೆ ಐಟದಲ್ಲ ನಿಕ್ಲೇನು ಬುಡದವರು ಪ್ರಶ್ನೆ ಇಜ್ಜಿ ಆ ರೀತಿ ಆಂಡಲ್ಲ ಎಂಚ ಆಂಡ್ಲ ಕೆಲಸ ಆಯ್ತು ಒಟ್ಟಿಗೆ ಬೆರಿಸಾಯ ಉಂಟು ನಮ್ಮ ಮಾತು ಒಟ್ಟಿಗೆ ಸೇರಿದ ಒಂದು ಸಮಾಜ ಎಡ್ಡೆ ಸಮಾಜ ಮಲ್ಪನ ಇಟ್ಟು ನಮ್ಮ ಒಟ್ಟಿಗೆ ಕೈ ಕೂಡ ಮತ್ತು ಮಲ್ಪಗ ರಾಜರಾಮನಂಚಿರವ್ರನ್ನ ಹಿರಿಯಕ್ಕಲ್ನ ಮಾರ್ಗದರ್ಶನ ತನಕ ದಿನಕ್ಲೇಡ್ ಅನೇಕ ಇತ್ತೆ ಪಂಚಾಯತ್ ಮೆಂಬರ್ನ ಕೂಡ ಬರೆಯರು ರಾಜಕೀಯವಾದ ಅಕ್ಕಲ್ನ ಸಹಕಾರ ಜೊತೊಂದು ಸಮಾಜದ ಪ್ರತಿ ಗ್ರಾಮ ಮಟ್ಟಾಡಿ ನಮ್ಮ ಎಡೆಡ್ಡೆ ಕೆಲಸ ಮಂಪರ ಪ್ರಯತ್ನ ವರ್ಕ ನನ್ನ ದುಮ್ಮ ದಿನಕ್ಲಡಿ ಈ ಅಮೃತಧಾರೆ ಗೋಶಾಲೆ ಇಡೀ ರಾಜ್ಯಗೆ ಮಾದರಿ ಆಪಣ ಒಂಜಿ ಶಾಲೆ ಅವಾರ್ಡ್ ಇನಿ 35 ಎತ್ತಿದ ಪಶುಕುಲು 1000 ಕಟ್ಲೆ ಪಶುಕುಲಾದ ಇಡೀ ಒಂದು ಮಲ್ಲ ರೀತಿಯ ಗೋಶಾಲೆ ಆದ ರಾಜ್ಯಕ್ಕೆ ಮಾದರಿ ಆವಡು ಮಾಡಂದು ಈ ಸಂದರ್ಭ ನಿಕ್ಲೆ ಪಾತ್ರೆ ಕೊರ ನಿಕ್ಲೆ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸೋದು ಎರಡು ಪಾತ್ರೆ ಕೊರೋನಾ ಲಾಕ್ಡೌನ್ ಸಂದರ್ಭ 48 ದಿನ ಸಾಯಿ ಪರಿವಾರದ ಅಶಕ್ತರಿಗೆ ನಿರ್ಗತಿಕರಿಗೆ ಬೊಕ್ಕ ಭಿಕ್ಷುಕರಿಗೆ ಇಂಚಿತ್ತಿ ಕಾರ್ಯಕ್ರಮದ ಮೂಲಕ ವನಸ್ಕೋರ್ಪುನಂಚಿನ ಕೆಲಸ ಮಲ್ತಿತ್ತ ಆ ಸಂದರ್ಭ ಏರೆಗ್ಲ ಕೊಂಚ ಹೋಟೆಲ್ಲ ತಿಕ್ಕೊಂದ ಸಂದರ್ಭ ಸಂಪೂರ್ಣ ಲಾಕ್ಡೌನ್ ಆದಿತ್ತು ಎಂಗ್ಲು ನೆನಪು ಮಲ್ಪೋಡು ಒಂಜಿದಿಂತ ವನಸದ ಸೇವೆಯನ್ನು ರಾಜಾರಾಮ್ ಭಟ್ಲ ಅದನ್ನು ಕೊರ್ತೇರು ಅಂಚನೆ ಸಾಯಿ ಪರಿವಾರದ ಆರ್ಲ ಒಂಜಿ ಎಂಕಲ ಸಲಹೆಗಾರಂದು ಗೌರವ ಸಲಹೆಗಾರಂದೆಲ್ಲ ಎನ್ನುವ
ಅಂಚನೆ ಈಗ ಗೋಶಾಲೆ ಗೋದ ಬಗ್ಗೆ ನಮ್ಮ ಪೂರ ಸಿಟಿ ಟುಪ್ಪುನಾಗ್ಲಿ ಪೂರ ಚಿತ್ರೋಡು ಮಾತ್ರ ಗೋವನ್ನು ತೂದು ಐನು ಒಂದು ಮಲ್ತೀನಿ ಆರೈಕೆ ಎಂಬುರ ಮಲ್ಪನ ರೀತಿ ನೀತಿ ನಮಗೆ ಗೊತ್ತುಪ್ಪುಜಿ ಆಯ್ತು ಮಸ್ತ್ ವಿಷಯ ಗೊತ್ತುಪ್ಪುನಿ ಒಂಜಿ ನಮ್ಮ ದುಮ್ಮದಾಗ್ಲಿ ಪನ್ನದು ಓದಿ ಬ್ರಾಹ್ಮಣನಾಗೊಂದು ಪಂತೇರಿಗೆ ಅಂಚೆನೆ ಒಂಜಿ ಬ್ರಾಹ್ಮಣತ್ವದ ಒಂಜಿ ವಿಷಯನೇ ಬೇತಪ್ಪನ ಇಟ್ಟು ಸಂಸ್ಕಾರ ಸಂಸ್ಕೃತಿ ಅವು ಪೂರ ಕಿನ್ನೆ ಪ್ರಾಯರ್ದೆ ಅವು ಮನೆತನರ್ದೆ ಬರ್ಪಣಿಗೆ ಅಂಚನೆ ಅರ್ಥ ರಾಜರಾಮ್ ಭಟ್ಲ ಅಂಚೆನೆ ಒಂಜಿ ಮಾತ ವಿಷಯಡ್ಲ ಒಂಜಿ ಅರತದ ಪರ್ತನಾರು ಧಾರ್ಮಿಕವಾದ ಸಾಮಾಜಿಕ ನೆಲೆಟ್ಟು ಸಹಕಾರಿ ನೆಲೆಟ್ಟು ಬೊಕ್ಕ ಸೇಬದ ನೆಲೆಟ್ಟು ಮಾತೆಲ್ಲ ಅಂಚನೆ ರಾಜಾರಾಮ್ ಭಟ್ರು ಇಂಗ್ಲಿಗೆ ಮಾರ್ಗದರ್ಶನ ಪಾತ್ರ ಕೊರಡು ಬಂದ ಪುರುಷೋತ್ತಮ ಕಿಶೋರ್ ಒಟ್ಟು ಸೇರಿದು ಒಂಜಿ ಭಾರಿ ಮಲ್ಲ ಪವಿತ್ರನ ಬೇಲೆಯನ್ನು ಮಲ್ದಾರ ಕೈರಂಗಳದ ಪುಣ್ಯಕೋಟ್ ನಗರದ ಅಮೃತಧಾರ ಗೋಶಾಲೆಡಿ ನೀ ಸಾಯಿಪುರ ಸೇವಾ ಟ್ರಸ್ಟ್ ಒತ್ತಿಡಿದು ಈ ಕಿದೆತ್ತ ಪೆತ್ತೊಲೆಗೆ ಬೈನ ವಿತರಣೆ ಮಲ್ಪನ ಕಾರ್ಯಕ್ರಮ ಗೋಮಾತೆ ಭಾರಿ ಪ್ರೀತಿ ಮಲ್ಪನ ಆಹಾರ ಉಪಂಡು ಅವು ಬೈ ಐನೆ ಆತ ಈತದ ಮಣ್ಣ ಪ್ರಶ್ನೆ ಇಜ್ಜಿ ಅವಳು ಈನಿಕ್ಕೆ ಮಾತ್ರ ಯಾರು ಎಲ್ಲ ಇಜ್ಜಿ ಅಂಚ ಇಜ್ಜಿ ಆ ಮನೋಭಾವನೆ ಮುಖ್ಯ ಗೋಶಾಲೆದ ಪೆತ್ತೊಳಗೆ ಎಂಕೆಲ್ಲ ಸಾಕಾರ ಮಲ್ಪನ ಮನೋಭಾವನೆ ಮುಖ್ಯ ಆ ಮನೋಭಾವನೆ ತೋಚ್ಪಾಯನ ಈ ಸಾಯಿ ಪರಿವಾರ ಸೇವಾ ಟ್ರಸ್ಟ್ದ ಮಾತು ಸದಸ್ಯರಿಗೆ ನಾನು ತಡೆತಗ್ಗಾದಿ ಸೋಲ್ ಮೇಲೆ ಸಂದಾಯಿತ ಮಲ್ಪೆ ಈ ಕಾರ್ಯಕ್ರಮ ಬಹುಶಃ ದೇಶಗೆ ಒಂಜಿ ಮಾದರಿ ಕಾರ್ಯಕ್ರಮ ಉಲ್ತೋ ಜವನಿಯರು ಬತ್ತದು ಉಳ್ಳಾಳದು ಬತ್ತದು ಒಲ್ತೋ ಕೈರಂಗಳ ಓಳು ಉಳ್ಳಾಲ ಬತ್ತದ ಮೂಲು ಈ ಪೆತ್ತೊಲೆಗೆ ಬೈಕೊರ್ಪನ ಕಾರ್ಯಕ್ರಮ ಉಂಡ ಇಂದು ಸಮಾಜಗೊಂದು ಆದರ್ಶ ಏರೋ ಓಲೋ ಅಂತ ಸೇವೆ ಮಲ್ಪರೆ ಪಂಡಿಬೆಟ್ಟಿಗೆ ಪಿರಾವಳ ಜನ ತಮಾಸ್ ಮಲ್ಪನಗಳು ಜಾಸ್ತಿ ಉಳ್ಳೇರು ಆಂಡ ಏರ ಹಂಜಿ ಎಡ್ಡೆ ಬೇಲೆ ಮಲ್ಪನಾಗ ಎಡ್ಡೆ ಬೇಲೆ ಪ್ರಯತ್ನ ಮಲ್ಪನಾಗ ಬರ್ತದೆ ಸಾಕಾರ ಮಲ್ಪನ ಇಂದು ಭಾರಿ ಮಹತ್ತರವಾದ ಬೇಲೆ ನಿಖಲಿಗೆ ಯಾನು ಈ ಗೋಶಾಲೆದ ಸಮಸ್ತ ಕಾರ್ಯಕರ್ತ ಬಂಧುಗಳ ಪರವಾದ ಯಾನು ಸೊಲ್ಮೇನ ಸಂದಾಯಿತ ಮಲ್ಪೆ ನಮ್ಮ ಕ್ಷೇತ್ರದ BJP ಅಧ್ಯಕ್ಷನ ಪಂಡಿತ ಚಂದ್ರ ಸಣ್ಣಿನಿ ನಮ್ಮೊಟ್ಟಿಗೆ ಉಳ್ಳೇರು ರಡ್ಡು ಪುಗರ್ತದ ಪಾತ್ರೆಲ್ಲ ಪಂಡ್ಯರು ಆಂಡ ಆರ್ನ ಯೋಚನೆ ಹಂಚಿನ ಉಂಡು ಆರ್ನ ಕ್ಷೇತ್ರ ಉಲಾಯದ ಒಂಜಿ ಗೋಶಾಲೆ ಇಂದು ಬೆಳವಣಿಗೆ ಆವಡು ಬಂದ ಯೋಚನೆ ಹಂಚಿನ ಉಂಡು ಅವು ಆಯ್ನಾತ ಬೇಗ ಅವು ಕಾರ್ಯಗತ ಆವಾಡು ನಿಖಲ್ ಮಲ್ಪನಂಚಿನ ಈ ಎಡ್ಡೆ ಬೇಲೆ ಈ ಗೋಶಾಲೆದ ಗೋಮಾತನ ಆಶೀರ್ವಾದ ಅದು ನಿಖಲ್ ಮಾತೆಲ್ಲ ನಿಖಲ್ ಮಲ್ಪನ ಈ ಕ್ಷೇತ್ರ ಮಲ್ಪನ ಬೇಲೆಗೆ ಅಕಲ ಅನುಗ್ರಹ ಉಪ್ಪಾಡು ನಿಖಲು ಬೇಲೆ ಮಲ್ಪನ ಮಾತ ಬೇಲೆಗೆಲ್ಲ ಆ ಗೋಮಾತೆ ಆಶೀರ್ವಾದ ಮಲ್ತದ ನಿಖಲ ಮಾತೆಲ್ಲ ವಿಜಯಿ ಮಲ್ತು ಕೊರಡು ದೇವರ ಪ್ರಾರ್ಥನೆ ಮತ್ತದು ನಮಕ್ ಎಂಜಿ ಪ್ರಶಾಂತವಾದ ವಾತಾವರಣ ಪಯ್ಯದ ಪೊರ್ತುಗು ಸಮುದ್ರ ಬದಿಟ್ಟುಕೊಂಡು ಮಜಾ ಮನ್ಪುನ ಒಂಜಿ ಉಪ್ಪುನಿಗೆ ಆದಿತ್ಯವಾರದ ರಜತ ದಿನ ನಾನು ಇನಿ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ ಆಗಲಿ ಗೋಮಾತೆನ ಒಟ್ಟಿಗೆ ಸೇರೊಂದು ಐತಾರದ ದಿನ ಕಲೆಪುನಂಚಿನ ವ್ಯವಸ್ಥೆಗೆ ಈಗಲೇ ಪೂರ್ಣ ಸಹಕಾರ ಕೊರನಂಚಿನ ಇನಿ ಬೈ ಕೊರ್ಪುನಂಚಿನ ಕಾರ್ಯಕ್ರಮ ಪೂರ್ಣ ಸಹಕಾರ ಕೊರನಂಚಿನ ಎಂಗ್ಲ ಮಾತೆಲ್ಲ ಹಿರಿಯರು ಎಂಗ್ಲ ಮಾರ್ಗದರ್ಶಕರನ್ನ ರಾಜಾರಾಮ್ ಭಟ್ರಿಗೆ ಎಂಗ್ಲು ತರ ತಗ್ಗದು ಅಡ್ಡ ಬರೋಲ್ಲ ಸಾಯಿ ಪರಿವಾರದ ಪರವಾದ ಅಂಚನೆ ಚಂದ್ರಾಸ್ ಪಂಡಿತ ಸುಳ್ಳೇರಿ ಎಂಗ್ಲ ಮಾತ ಕೆಲಸಲೆಗ್ಲ ಬೇರೆ ತಟ್ಟದ ಪ್ರೋತ್ಸಾಹ ಅರಳ ಇನಿ ಮೈಸೂರದ ಕಾರ್ಯಕ್ರಮ ಪೋಳಿತ್ತಲ್ಲ ನಮ್ಮ ಇಂದು ಶುರು ಆಡು ಪಕ್ಕ ಮೈಸೂರಲ್ಲಿ ತಡಾದ ಪೋಪುನಲ್ಲ ಮಲ್ಲೇಜ್ ಪನ್ಪನ ನೆಲೆಟ್ಟು ನಮ್ಮೊಟ್ಟಿಗೆ ಇದು ಪೊರ್ತು ನಮ್ಮೊಟ್ಟಿಗೆ ಇತ್ತದು ಒಂಜಿ ಬೈಕ್ ಕೊರ್ಪುನ ಜನ ಕಾರ್ಯಕ್ರಮ ಸೈರೊಂದೇರು ಅರೆಗಳ ಎಂಕ್ಲು ತರ ತಗ್ಗದು ಸಾಯಿ ಪರಿವಾರದ ಪರದ ವಂದನೆ ಸಲ್ಲಿಸೋದಿಲ್ಲ ಇತ್ತ ಸಾಂಕೇತಿಕವಾದ ಒಂಜಿ ಸೂಡಿ ಬೈನು ಕೊರ್ಪುನ ಮೂಲಕ ಇನಿ ರಡ್ಡು ಬಾರಿ ಎಡ್ಡೆ ದಿನ ಅದು ಪನೊಲಿ ಒಂಜಿ ಗೋಮಾತೆನ ಸೇವೆ ಮಲ್ಪನ ಪಜೀರು ಕೊರ್ಪನ ಅವು ಪುರುಷನ ಕಲ್ಪನೆ ಯಾಕೆ ಬೆದ ವಿಧೇಟ್ ಆರ್ಥಿಕವಾದ ಜೋಡಣೆ ಮಲ್ಪನಲ್ಲಿ ಕೆಲಸ ಎಲ್ಲ ಆತನು ಎಲ್ಲಜಿ ಗುರುವಾರದಲ್ಲಿ ಈ ವರ್ಷ ಡಿಸೆಂಬರ್ ತಿಂಗಳ ಸೇವಾ ಯೋಜನೆದ ತಿಂಗಳು ಸೇವಾ ಜನ ಈ ಅಶಕ್ತರೇ ಬಂದ ಅನಾರೋಗ್ಯ ಪೀಡಿತರು ನಕ್ಲಿಕ್ಕೆ ಈ ವರ್ಷದ ಡಿಸೆಂಬರ್ ತಿಂಗಳದ ಎಂಕಲು ಕೊರ್ಪುನಂಜನ ಅನಾರೋಗ್ಯ ಪೀಡಿತ ಕೊರ್ಪುನಂಜನ ಆರ್ಥಿಕ ಸಹಾಯಧನ ಎಲ್ಲ ಗುರುವಾರದಲ್ಲಿ ಇನ್ನು ಪೂರ ಸೇವಾ ಕಾರ್ಯ ಎಂಕಲು ಜೋಡಣೆ ಮಲ್ತಾನೆ ಐತ ಪೂರ ಅನಾರೋಗ್ಯ ಪೀಡಿತರಿಗೆ ಹೆಚ್ಚಿನ ಉಂಡ ಐನ ಆರ್ಥಿಕವಾದ ಹೆಂಚಿನ ಕೊರಿಯಂಡ ಐನು ಪೂರ ಐತ ಮುತಾಲಿಕೆಂದ ತುಣ್ಣಿಗೆ ಕಿಶೋರಿ ಪೂರೆಲ್ಲ ಎಂಕುಲ್ಲಕ್ಕೇನು ಅನ್ನ ಐತ ಪೂರ ಆರೆ ಅರ ಗೂಗಲ್ ಪೇ ನಂಬರ್ ಲರ್ನ ಉಪ್ಪುಂಡಿ ಅಂಚನೆ ಗುರುವಾರದಲ್ಲಿ ಎಂಕಲು ಕೊರ್ರೆ ಎಲ್ಲ ಪುಷ್ಪ ಕಿರಣ್ ಪನ್ಪನ ಅಂಚನೆ ಒಂಜಿ ಗ್ಯಾಂಗ್ರೀನ್ ಕಾಯಿಲೆಡ್ ಕಾರ್ ಕಟ್ಟು ಆತನ ಅಂಚನ ಒಂಜಿ ಪೇಷಂಟ್ ಅಂಚನೆ ಗುರುವಾರದಲ್ಲಿ ಆ ಸಂದರ್ಭದ ಭಟ್ರು ಇತ್ತನ ಎಂಗ್ಲೊಟ್ಟಿಗೆ ಉಪ್ಪೋಡು ಪಡೆದು ವಿನಂತಿ ಮಲ್ತೊಂದು ಒಂಜಿ ಎಂಗ್ಲ ಎನ್ನ ಮಾತ ಕೆಲಸಗಳು ಎಂಗ್ಲ ಆತ್ಮೀಯರಾದ ಒಟ್ಟಿಗೆ ಉಪ್ಪುಂಡು ಎಂಗ್ಲ ಮಾತ ಪ್ಲ್ಯಾನ್ ಮನ್ಪುಂಡು ಎಂಗ್ಲ ರಾತ್ರಿ ಜೆಪ್ಪುಲ್ಲ ಕಮ್ಮಿ ಲೇಟ್ ಎಂಗ್ಲ ಯಾನ್ಲ ಪುರ್ಸನೆಲ್ಲ ಪಂಡ ಪಾತೆರೊಂದು ಉಪ್ಪ ದಯ ಪಂಡ ಎಲ್ಲ ದಾದ ವಿಷಯ ಮಲ್ಪ ಸಮಾಜ ಮೂಲಕ ಅಂಚ ಅರ್ನ ಅಮ್ಮನ ಇನ್ನು 75 ವರ್ಷ ಅಲ್ಲ ಅಂಚನೆ ಅವನ್ನ ಇನ್ನು ನೆನಪಂದದಿಲ್ಲ ಪಂಡ ಇವತ್ತು ಪುಲ್ಲಿಯಲ್ಲೇನು ಕೊಡ್తున్నారు ಒಂಜಿ ಪುಲ್ಲಿಯಲ್ಲೇ ಮೂಲೆ ಉಂಟು ಗುಣಂಜಲೆ ಉಂಟು ತಲ್ಲಿ ಉಂಟು ಅಂಚಿನ 75 ವರ್ಷ ಆತನ ಸಂದರ್ಭಲ್ಲ ಯಾನು ಸಾಯಿ ಪರಿವಾರದಲ್ಲಿ ಎಕ್ಕೋಡು ಅಂಜಿದಕ್ಕೆ ಅರ್ನ ಅಮ್ಮನ ಒಂಜಿ ಪುಟ್ಟು ಬರ್ಬದ ಎಟ್ಲ ಒಂಜಿ ಬೈ ಕೊರ್ಪುನ ಅಂದು ಎನ್ನುದು
ಈ ಶುಭ ಗಲಿಗೆ ಅಂತ ಪನೊಂದಿಲ್ಲ ಸ್ವಲ್ಪ